ಭಯಂಕರ ಜೋರಿದೆ ಗೈಸ್. ಶಾರ್ಕ್ ಗ್ರಿಪ್ ಇಚ್ಚಿತ ಪಾತು ಮೇರೆ ನಾನು ಮಾಡ್ತಿದ್ದೆ. ಕೂಲ್ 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 ಕೂಲ್. ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಏನ್ ಚೋಲರ್ ಮಾತಿರ್ಲಿ ಯಾನ್ ಹುಷಾರುಲ್ಲೆ. Q&A ವಿಡಿಯೋ ಮನ್ಪುಗ ಅಂದುಲ್ಲೆ ನಿಕ್ ದೈತಾನ ಕ್ವಶನ್ಸ್ ಇತ್ತಂಡ ಕಮೆಂಟ್ ಮನ್ಪುಲೆ. ಈ ವಿಡಿಯೋಡು ಕಮೆಂಟ್ ಮನ್ಪುಲೆ ಯಾನ್ Q&A ವಿಡಿಯೋಡು ನಿಕ್ಲ ಮಾತ ಕ್ವಶನ್ಸ್ ಆನ್ಸರ್ ಮನ್ಪುವೆ. ಅಂಡ್ ಇನಿತ ಈ ಬ್ಲಾಗ್ ಅಕ್ವೇರಿಯಂ ಫುಲ್ ಅಂತ ಡಲ್ ಆತಂದು ಗಲೀಜ್ ಆತಂದು ಐನ್ ಕ್ಲೀನ್ ಮಂತ್ ದಿಡೋಡು ಐನ್ ಬ್ಲಾಗ್ ಮಂತೊಂದುಲ್ಲ. ವಿಡಿಯೋನು ಲಾಸ್ಟ್ ಮುಟ್ಟ ತುಲೆ ಅಂಡ್ ಬಲೆ ಪೈನ ಮತ್ತೆ ಅಕ್ವೇರಿಯಂ ಕ್ಲೀನ್ ಪುಗ ಬಲೆ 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 ಇಲ್ಲ ಮ್ಯಾಗಿಲ ತಿಕ್ಕಿಡೇನೆ ಕೈಕ್ ತುಲೆ ಎಂಚೊಂದು ಮ್ಯಾಗಿನ ಜೋಕ್ಲೆ ಹೆಂಗಲ್ಲ ತೋಜೈನ. ಮ್ಯಾಗಿ ನಿನ್ನ ಚಾನಲ್ ಉಂಡದ ಯೂಟ್ಯೂಬ್ ಆಯ್ತಾ ಬುಧಾರ ಐತ ಮ್ಯಾವ್ ಎಂಚನ ಚಾನಲ್ ಆಯ್ತಾ ಬುಧಾರ ಕೆವಿ ತುಲೆ ಗೈಸ್. ಇದು ಸೋಕೊಂಡೊಂದು ಭಾರಿ ಸೋಕದ ಕೆವಿ ಅಂತಾನೆ ಕೆಬಿನ. ಎಸ್ ಅವು ದಂಗಲ್ಗೊಬ್ಬನೆ ಭಾರಿ ಹುಷಾರುಂಡು ಗೈಸ್. ಅಕ್ವೇರಿಯಂ ಇಂಚ ಆತನಂದು ಅವು ನೀರು ಓಕೆ ಮೂಲು ಫುಲ್ ಕಳೆ ಆತಂಡು ಕ್ಲೀನ್ ಮನ್ಪೋಡು ಬುಕ್ಕ ನೀರ್ಲ ಅಂತ ಚುರುಂದು ಆತನ ಡಿಮ್ ಆತಂಡು ಬುಕ್ಕ 2 ತಿಂಗಳು ಕಾಲವರ ಕ್ಲೀನ್ ಮನ್ಪೋಡು ಅಕ್ವೇರಿಯಂ ಕ್ಲೀನ್ ಮನ್ಪಂದ ಜಿಂಜ ಟೈಮ್ ಅಂಡ ಇನ್ನು ಕ್ಲೀನ್ ಮಂತ್ ದೀಡೋಡು ಬಳಿತ ಕ್ಲೀನ್ ಮಂತಿಕ್ಕ ಫಸ್ಟ್ ದಾಯ್ತ ಪಂಡ ಮೀನು ದೆಪ್ಪೋಡು ಮೀನಿನ ದೆಪ್ಪೋಡು ನೀರು ಅಂತ ಕಮ್ಮಿ ಅವಡು ಜೀತ್ ಅರ್ಧ ನೀರಾಯಕ್ಕ ಮೀನಿನ ದೆತ್ತದ ಬಾಲ್ದಿಗೆ ಪಾಡುವೆ ಬುಕ್ಕ ಐದು ಐಟಮ್ ಪೂರ ದೆತ್ತದಿ ಪೊಯ್ಯ ಪುರ ಉಂಡತಿ ಐನ್ ಪುರ ದೆತ್ತದು ಬಾಲ್ದಿಗೆ ಪಾಡ್ದು ಐನ್ ದೆಕ್ಕದು ಐನ ಮಿತ್ತ ನೀರು ಪಾಡ್ದು ವಾಪಸ್ ಮೀನು ಪಾಡ್ದು ಬುಕ್ಕ ನೀರು ಪಾಡ್ನೆ. ದಿಸ್ ಇಸ್ ದ ಪ್ರೊಸೆಸ್ ಬಲೆ ನಮ್ಮ ಇತ್ತ ಎಕ್ಸಿಕ್ಯೂಟ್ ಮನ್ಪುಗ ಪಂಡ ನಿನ್ನ ನೀರು ಅಂತ ಆ ಜಾಗ ಈ ಫಿಶ್ ಬಾರಿ ಉಂಟು ಆ ಜಾಗ ಸುಲಭದ ಮೆಥಡ್ ಪೈಪ್ ಒಂದು ಲೋಕದ ಧೂಳು ಉಂಟು. ಬಾಯಿಗೆ ಉಲಾಯಿಗೆ ಕೊಂಡು ಗೈಸ್ ಪೈಪ್ ಒಂದು ಗಲೀಜು ನೀರಿರ್ತದೆ. ನೀರು ಫುಲ್ ಆಡ ಮುತ್ತವಣ ಇಂಚ ಅಂತ ಬಂದ ಯು ಕ್ಯಾನ್ ಡೂ ಲೈಕ್ ದಿಸ್. ಸಕ್ಸಸ್ಫುಲಿ guys cool ಐತೆ ಸ್ಟಾರ್ಟ್ ಆಗಿದೆ ಟೆಕ್ನಿಕ್ ಎಂಚ ಪೈಪ್ ಒಂದು ದಪ್ಪ ಐತಲ್ಲ ಫಾಸ್ಟ್ ಬೇಗ ಖಾಲಿ ಆಗ್ತದೆ ಒಂದು ಮೆಲಾನೆ ಮೀನು ಟೆನ್ಷನ್ ಒಂದು ದಾರಿ ನೀರು ಖಾಲಿ ಅಂತ ಗಾಯ್ಸ್ ನೀರನ್ನು ಕ್ಲೀನ್ ಮಾಡ್ತಾರೆ ತೊಂದರೆ. ಗೈಸ್ ಆಡಿ ದಾಟಿ ಗೊತ್ತುಂಡೆ ಈ ಅಕ್ವೇರಿಯಂ ಆಕ್ಚುಲಿ ಮೂಲ ಇಜ್ಜಾಂಡ್ ಎದುರು ಎಂಕನ ಟಿವಿ ಉಂಟತೆ ಪರತ್ತ ಟಿವಿ ಅವಳು ಇತ್ತು ಆ ಜಾಗ ಇತ್ತು ಅವು ಕ್ಲೀನ್ ಮಾಡ್ತಾರೆ ಅವಂತೆ ಬಂಗ್ ಹಾಕೊಂಡು ಅವ್ರು ಇತ್ತಿಲ್ಲ ಮಿತ್ತೆ ಪ್ರಾಪರ್ ಎತ್ತದ ಜಿಂಜೆ ಕೆಲಸ ಉಂಟು ಐಕಿಗೆ ಶಿಫ್ಟ್ ಮಾಡ್ತೇನೆ ಅವಳಿಗೆ ಕೂಡ ಒಂದಿನ ಕ್ಲೀನ್ ಮಾಡ್ಕೊಂಡಿತ್ತೆ ಇಂಚನೆ ಕ್ಲೀನ್ ಮಾಡ್ಕೊಂಡಿತ್ತೆ ಮೀನು ಪೂರ ಐಕ್ ಬಾದಿತ್ತೆ ಪಿರಂಜಿ ಬಾದಿಗೆ ಐಕಲ್ಲ ಮ್ಯಾಗಿ ಒಂಜನ ತಿಂದು ಕೊಡುತ್ತೇನೆ ತರುಣು. ಗೈಸ್ ಐ ಥಿಂಕ್ ನೀರು ಇದ್ದಿತ್ತರೆ ಅವು ಮೀನು ಪತ್ತೆರೆ ಸುಲಭವು ಮೀನಿನ ಪತ್ತಿರ ನಮ್ಮ ಪತ್ತದ ಆ ಬಾಲ್ದಿಗೆ ಪರಡು ಕ್ಲೀನಿತ್ತಿನ ನೀರಿಗೆ ಮುಂದಿದೆ. ಅವನಿಗೆ ದಿಕ್ಕೊಂಡು ಬಲೆ ದಿಕ್ಕೊಂಡು ಅವು ಎಂಕಲ್ಲ ಇಜ್ಜಿ ದಕ್ಕದ ಗೊತ್ತು ಎಂಕಲ್ಲ ಎತ್ತನ ದಕ್ಕದ ಹಾಲಾತನೆ ಪುಚ್ಚ ಬರ್ತನೆ ಪುಚ್ಚೆನ್ ತಗೊಂಡು ಅವ ತಿನ್ಕೊಂಡು ಕಂಡು ಆಯ್ದಲಕ್ಕ ಭಯಂಕರ ಜೋರಿದೆ ಗೈಸ್. ಶಾರ್ಕ್
ಕೂಲ್ ಒಂದು 10 ನಿಮಿಷ ಪ್ಲೀಸ್. ಓಕೆ, ಕೋಆಪರೇಟ್ ಮಾಡ್ತೇನೆ ನೊಟ್ಟಿಗೆ ಗೈಸ್. ಕಂತುಂಡು ನಾನು ಆತಿಜಿ ಓವರ್ ಆಕ್ಚುಲಿ ಇಲ್ಲ ನಾನು ಆತಿಜ तो जगह दे गाइस शार्क कंतैने बत्तना कैमरा भयंकर जोर मुझे बाले कोनाडु मल्ल प्लीज कॉर्पोरेट मंथली मन पर नहीं है మళ్ళీ ఉండు గైస్. ఉంది ರಡ್ಡು ದಿಕ್ಕಿಗೆ ಹೊಟ್ಟೆ ಅಂತಾನೆ ಮೂಲೊಂಜಿ ಮೂಲನೆತ್ತೆಲೆ ಬತ್ತಲೆ ಇತ್ತೆ ತೋಜ್ಜಿ ಇದು ಶಾರ್ಕ್ ಚಿಕನ್ ಅಂತ ಕೊಡ್ತೀನಿ. ಎಲ್ಲಿಯ ಚಿಕನ್ ಅಂತ ಬಾರಿ ಜೋರು ಉಂಟು ಕೈ ಹೊಟ್ಟೆ ಅಂತಾನೆ ಅನ್ನ ఇప్పుడు బాగుజి గైస్ సంజానే పాట ఎడుతుందిలో Ini mintul guys. Boleh. Oh, boleh itu jual punya yang kerja di jande, glass cleaner. Jangan panik ya, syukur. Iya, yo. ಗೈಸ್ ನನ್ನ ಪೊಯ್ಯಕ್ಕೆ ತಿತ್ತಂಡು ನಾನು ನೀರು ಒಂದು ಅಡಿಟುಂಡು ಪಾಟ್ ಇಡ್ ಬರ್ಪುಜಿ. ಸೊ ದೆನ್ ವಿ ಕ್ಯಾನ್ ಡೂ ಲೈಕ್ ದಿಸ್. सीधा पिदे को मिनट अंदर पिदे को सीधा पिदे क्लीन मंतद वापस ಕೊಂಡ್ಬಿಡಿ. So let's go to ಹೊರಗಡೆ ಬರದಿ. ಸೊ ಗೈಸ್ ಇತ್ತೆ ದೆಕ್ಕ ನನ್ನ ಪೊಯ್ಯ ಪ್ರಯತ್ನ ನಾನು ದೆಕ್ಕದಿರೋಡು ಸೋಪ್ ಮಾಡ್ತದೆ ದೆಕ್ಕರೆ ಸೋಪ್ ಯೂಸ್ ಮಾಡ್ತಾರೆ ಅಪ್ಪಜಿ ಬಿಕಾಸ್ ಅವು ಫಿಶ್ಗೆ ಹಾರ್ಮ್ಫುಲ್. ಈಗ ಕಾಲ್ಗೇಟ್ ಪೇಸ್ಟ್ ಉಂಟದೆ ಕಾಲ್ಗೇಟ್ ಪೇಸ್ಟ್ ಆಯ್ತು ದೆಕ್ಕುದು ದೆಕ್ಕದೆ ಪೊರ್ತುಲು ಅಂದರೆ ಸಂಗಡಿಗೆ ಕಾರುಂಡು ಬಟ್ ಅರ್ಧಡ್ ಬುದ್ದು ಒಪ್ಪಲಾಗಿಜ್ಜಿ ಬೇಗ ಬೇಗ ದೆಕ್ಕುದೆ. It's a danger guys because kallu prone at it. So kuntu ti tainem tu ti pe.
Feast konoppe. ಸೊಂಟ ಬೇನ್ ಅక్కడ ಬಗ್ಗದು ಇದನ್ನು ಕೊನೋದು ಇರುಡು ಕ್ಲೀನ್ ಮಂತಾಂಡು ಹೆವಿ ವೆಯ್ಟ್ ಉಂಡು ಸೊ ಚೂರು ಕಷ್ಟ ಕೊನೆಯರೆ ಗ್ರಿಪ್ ಇಚ್ಚಿತಪ್ಪ ತುಣಿಯರೆ Let's go. Guys, bari bangada belladana ee poyyundu dadi pa 9 clean manthudu nikku paadudhu aytole neeru paadudu neeru tap da neeru apuji because of death ge fish ge so uvel da neeru paadudu uvel da neeru veittudu paadudu teraprappa ee poyyenu dekkudu jinjabe bali dekkuga poyyenu dekkudan guys nanu paadudu Guys, ಮಿಷನ್ देखिए ना सट मन पे डाले जी सुलाबा बस हो गया मैं तब ब्लू पोतु जी so we can do a plan tirthuda raddu sari undu so onjelu mittugu paduga sari jane tirthugu paduga sari undu avatu powerful iddu rappa burpundu so ancinchanaga tight agi untu le kuntuda mast plan ನೀರು ಕೊಡು ಬಲೆ ಕೂಲ್ ನೀರು ಇಪ್ಪುಗ ಬಲೆ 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 ಗೈಸ್ ಕಮ್ಮಿ ನಾಡಲ್ಲಿ ಕೊಂಚಿ ಎಂಕಲ್ ಅಕ್ವೇರಿಯಂ ಐನೀರ್ದು ಜಾಸ್ತಿ ಕೊಡಪ್ಪನ ಬೋಡಿ ಸೊ ರಪ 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 ಇಪ್ಪೆ ಐನ್ ಕೊಡಪ್ಪನ ನೀರು ಕೊಡ್ತುಲಾಂಡು ಗಂಟೆ ಆಜ್ ಕರೀರಿ ಇಂಚೆ ಪಾಡ್ಕನ ಇಂಚ ಪಾತ್ರ ಬಲ್ಲೆ ಆಕ್ಚುಲಿ ಕೊಡ್ತಾನೆ ಅಂಗಡಿ ಬಾರಿ ಸೊ ಏನು ಹೊರನೆ ಪಾಡಂತಿಲ್ಲ ಇಂಚ ಪಾಂಡ ಡೇಂಜರ್ ಐ ಥಿಂಕ್ ನೆಟ್ಟು ರಡ್ಡು ಕೂಡ ಪರ ನೀರುಂಟು ತೋಜುಂಡು ಇದ್ದೆ ಮೀನನ್ನು ಹತ್ತಿದ ಪ್ರಪ ಪಾಡುವೆ ಪ್ಲೀಸ್ ಎಕಡ್ದಲ್ಲ ಮಣ್ಣು ಕೊಡ್ಸಿ ಕೋಟಿಗಿಲ ಒಂದುಂಡು ಬಾಳೆ ಉಂಜಿಕೋಣ ಒರಿಜಿನಾ ಒಂದು ವಿಡಿಯೋ ಆನ್ ಕೊಡ್ತೀನಿ ಲೈವ್ ಮಾಡ್ತಿದ್ದೀವಿ ಕೂಲ್ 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 ಯಬ್ಬಾ ಬುಡ್ಪುನಿಜ್ಜಿ ಗೈಸ್ ಅಬ್ಬಾ ನನ್ನ ಸುಲಭ ನನ್ನ ಟೆನ್ಷನ್ ಇಚ್ಚಿ ಇದು ನನ್ನ ಫೇವ್ರೆಟ್ ಫಿಶ್
ಫುಲ್ ಗಲೀಜ್ ಆತನ ಗೈಸ್ ನೀನು ರಪ ಒರೆಸಿದ ಕ್ಲೀನ್ ಮಾಡ್ತು ದೀಪೆ ಮುಖ ನಿಕ್ಲಿಗೆ ತೋಜಡೆ ಚಾಂದ್ ಅಕ್ವೇರಿಯಂ ಒಂದು ಬಿಫೋರ್ ಅಂಡ್ ಆಫ್ಟರ್ ಗೈಸ್ ಅಕ್ವೇರಿಯಂ ಕ್ಲೀನ್ ಆತನು ಬಟ್ ಕ್ಯಾಮರಾ ಗೊತ್ತಾವ್ದು ಜಾತು ದುಂಬುರ್ದು ಎತ್ತೋ ಬೆಟರ್ ಮುಖದಾಯ್ತು ಪಂಡ ಈ ಶಾರ್ಕ್ ಒಂತೆ ಸೈಲೆಂಟ್ ಆತನು ದುಂಬುರ್ದು ಐಕ್ ತಿಂಕ್ ಐಕ್ ಚೂರು ತಾಗದಿಂದ ಏನ ಚೋಲಿ ಚೂರು ಲೈನ್ ಬುರ್ಲಕ ಆತಂಡು ಕ್ಯಾಮರಾ ಗೊತ್ತಾವ್ದು ಜಾವೆ ಐಕ್ ಚೂರು ಬೇನಾಂಡ ಅಂದ ಪಾಪ ಐಕ್ಲ ಬೇನಾಂಡಿ ಎನ್ನ ರೈತ ಚೋಲದ ಎತ್ತುಂಡು ಒಂದು ಅರ್ಜೆಂಟ್ ದಾಯ ಕ್ಲೀನ್ ಮಾಡ್ತೇನೆ ಪಂಡ ಎಲ್ಲ ಅಂಜಿ ಪೂಜೆ ಇತ್ತೇನೆ ಎಲ್ಲ ಬಿಸಿ ಸೊ ಇನ್ನು ಕ್ಲೀನ್ ಮನ್ಪೊಡಿತ್ತೇನೆ ಅಂಚೆನೆ ಬಲ ಇಜ್ಜಿನ ಮಲ್ಲೆಜ್ಜಿಂದ ಕ್ಲೀನ್ ಮಾಡ್ತೇನೆ ಅಂತ ತುಲೆ ಲೈಟ್ ಆದ ಲೈನ್ ಬರುತ್ತೇನೆ ರೆಡ್ ಲೈನ್ ಮೋಸ್ಟ್ಲಿ ಎನ್ನ ಕೈತನ ದಿಪ್ಪ ಅಂದ್ ಗೊತ್ತಿಜ್ಜಿ ಎನ್ನ ಹೈಕ್ಲ ತಾಗದಿಂದವು ಅವೇ ಅರ್ಜೆಂಟ್ ಕ್ಲೀನ್ ಮಾಡ್ತಾರೆ ನೆಕ್ಸ್ಟ್ ಟೈಮ್ ನಾನು ಮಲ್ಲ ಬಲ್ಲೆ ಕೊನಪೈನ ಪತ್ತಾರೆ ಕೈಟ್ ಪತ್ತುಜಿ ಅಂಡ್ ಈ ವ್ಲಾಗ್ ನಿಕ್ಲೆ ಚೂರನ್ನ ಇಷ್ಟ ಆದಿತ್ತು ಸಬ್ಸ್ಕ್ರೈಬ್ ಮನ್ಪಲೆ ಸಪೋರ್ಟ್ ಮನ್ಪಲೆ ಬಾಯ್.